ವೆಲ್ಕಮ್ ಬ್ಯಾಕ್ ಅವರ್ ಯೂಟ್ಯೂಬ್ ಚಾನಲ್. ಹಾಯ್ ಎಂಕ್ಲಿ ನೀಶಾ ಕೆಫೆತ್ತುಲ್ಲ 5 ಜನ ಬೈದ ಅಣ್ಣ ಅತ್ತಿಗೆ ಮಕನ್ ಎಮರಟ್ ಕಸಿನ್ಸ್ ರೆಡ್ ಮಸಾಲ ಪುರಿ ಮೂಜಿ ಪಾನಿಪುರಿ ಆರ್ಡರ್ ಕೊಟ್ಟ. ರೆಡ್ ಮಸಾಲ ಪುರಿ ಬರ್ತಲ್ಲ ಅಕ್ಲೆ ಬೈಜಿ ಇದಾಯ್ತು ಆರ್ಡರ್ ಅಂತ ಪಾನಿಪುರಿ ಆರ್ಡರ್ ಮತ್ತೆ ನಾನು ಮಸಾಲೆ ಪುರಿ ಆರ್ಡರ್ ಮತ್ತೆ ದೇವಣ್ಣ ಬಿಲ್ಲು ಬರ್ತೀನಿ ಎಳ್ಳು ಜ್ಯೂಸ್ ಬಂತೀನಿ. ತಿನ್ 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 ಆಡ್ ಪುರಿ ಏರುಂಡ ಸೂಪರ್ ಸಂಪುರಿ ಬೋಲ ನನಗೆ ಈಶಾ ಪಾನಿಪುರಿ ಪಾನಿಪುರಿ ಮಸಾಲ ಪುರಿ ಮಸಾಲ ಪುರಿ ತಡಕನೇ ಉಂಟು ತಿಂದಲ್ಲ Million is the one. Million is the one. sauce for that, sauce. Kita foto aja, video lagi. Video pernah. Disco. Kamu ada disco mana? Ini. Mau disco mana? Disco minum. Langsung mana? Ini disco minum. Sudah. Mau disco jangan. Ini disco. Ya, ayo minum disco. Benar ya. Kenapa tadi beli merek kan sudah dua berarti? Kenapa? Boleh bikin dia kok. Kamu sih disco dulu. ಯಕ್ಷಗಾನ ಕಂಬಳ ಓದಾಟ ನಿಮಗೆ ಸತ್ಯ ಬಿಡುದಿಲ್ಲ ಫೋಟೋ ತೆಗೆದು ಫೋಟೋ ತೆಗೆದು ಕೊಡ್ಸಾ ಕಡೆ ಎಷ್ಟು
Ada cari. Finish. Potong lekkernya. Potong lekkernya. Itu Potong lekkernya. itu lagi. Ada kaki apa coba? ಕೈ ಇಟ್ಕೊಂಡಿಲ್ಲ Itu. ಕೈ ಇಟ್ಕೊಂಡಿಲ್ಲ అండ్ ఇంకా తిందాండి మన సీదా ఇళ్ళకి పోపుని బేతో లంగడి గుంతన్న ఇంకే ప్రాబ్లము అంతే సీదా నన్న ఇళ్ళకి పోపుని Light on play kara. అయితే సీదా పోండ రకాలే Atena. Back on play ke. ఓ A light. బ్యాక్ కదా లైట్ల తులి అనే పడడం Pannya. ಬಂಜಿ ಮುಟ್ಟಾಂಡು ಬಂಜಿ ಫುಲ್ ಅಣ್ಣ ಕ್ಲಿಕ್ ಎಲ್ಲ ಹೋಗಲ್ಲ ಬೈ ಬೈ Like, subscribe.